ಹಾಯ್ ಹಲೋ ನಮಸ್ಕಾರ ಯಾನಿಕ್ಲ ಮೌಕ್ಯದ ಮಲ್ಲಿಕಾ ಮೀನ್ ವೆಲ್ಕಮ್ ಟು ಮಲ್ಲಿಕಾ ಮೀನ್ ಬ್ಲಾಗ್ಸ್ ಚಾನೆಲ್. ದಾದಪಂಡ ಮುರನಿ 5 ಅಕ್ಷರ ಕಲ್ಪದೆ 5 ಸಾರಿ ಆ ಈ ಉ 7 ಅಕ್ಷರ ಕಲ್ಪದೆ ಅವನಿ ಏರು ಪೂರ ಬರೆತಾರೆ ಗೊತ್ತು ಜಂಕ್ ಬರೆಯವನಿನಕಲು ದಮ್ಮ ಒಂಜಿ ಸಲ ಅಡ್ಡಲೆಲ್ಲ ಮರೆಯದಿಗೋಸ್ಕರ ಬರೆಯಲೆ ಓಕೆ ಬೊಕ್ಕದಾದ ಪಂಡ ಇನಿ ನಿಕ್ಲೆ ಗೋವು ಅಕ್ಷರ ಕಲ್ಪ ಒಂದಿಲ್ಲ ಪಂಡ ಋ ಋ ಎ ಎ ಐ ಓ ಔ ಅಂ ಅಹ ಈ ಅಕ್ಷರ ಕಲ್ಪ ಒಂದಿಲ್ಲ ಓಕೆ ಇನಿ ನಮಗೆ ಸುರುಕಾದ ಋ ಅಕ್ಷರ ತೂಕ ಎಂಚ ಬರೆಪುಂಡು ಪಂದೆ ಬೊಕ್ಕದಾದ ಪಂಡ ಮೊರನಿದ ಕ್ಲಾಸ್ ಏರೆ ಡೌಟ್ ಇತ್ತು ನಂಗೆ ಗೊತ್ತುಜಿ ಬಟ್ ಕಮೆಂಟ್ ಒಂಜಿಲ್ಲ ಡೌಟ್ ಬರ್ತದಿತ್ತು ಜೇರೆಗ್ಲ ಡೌಟ್ ಇತ್ತು ನಾ ಒಂದು ಕಮೆಂಟ್ ಬಾಕ್ಸ್ ಬಂದು ಬಿಡ್ಲೆ ಓಕೆ ಐಟ್ ಬೊಕ್ಕ ಅದನ್ನ ಪನ್ನಡ ಪಂದು ನೆನಪುಡು ಬತ್ತಿ ಮರತ್ಬೋದು ಓಕೆ ಅನ್ಬೇಕು ನೆನಪಣ್ಣ ನಿಕ್ಲೆ ಪನ್ಪೆ ಇತ್ತೆ ನಮ್ಮ ಸುರುಕಾದು ಫಸ್ಟ್ ಅಕ್ಷರ ತೂದು ಬರ್ಕ ಓಕೆ ಬನ್ನಿ ಸುರುತ ಅಕ್ಷರ ಬರ್ತದೆ ಋ ಸುರುಳಿ ಪಾಡ್ದು ಇಂಚ ಕಲ್ತದ್ದು ಇಂಚ ಒಂದು ಬರ್ತದೆ ಎಲ್ಲಿಯರು ಮುಲ್ಪ ಮಿತ್ತು ಒಂಜೆಲ ಕೊಪ್ಪಡು ಈ ಸುರುಳಿಲಾತೆ ಒಂಜೆಲೆ ಕೊಪ್ಪಡು ಒಂಜಿ ಮಲ್ಲ ಒಂಜಿ ಎಲ್ಲಿಯ ಪುರ ಆಯರಕ್ಕೆ ಬಲ್ಲಿ ಹೈಟ್ ಒಂದು ಬರ್ತದೆ ನಮ್ಮ ಎಲ್ಲಿಯರು ಇದು ಒಂಜಿ ರೂಪಂಡ ಕೆಲವಟ್ಟು ಯೂಸ್ ಆಗ್ಬೋದು ಮತ್ತೆ ಮಲ್ಲರು ಆತ ಯೂಸ್ ಆಗ್ಬೋದು ಮಲ್ಲರು ಎಂಚ ಬರೀಬೋದು ಪಂಡ ಸೇಮ್ ನಮ್ಮ ಎಲ್ಲಿಯರು ಉತ್ತಲಕ್ಕನೆ ಬರೆದು ಮುಲ್ಪ ಇಂಚ ಒಯ್ತೆ ನಾಡು ತಿರ್ತು ಓಕೆ ಈ ಕೆರೆ ಮುಲ್ಪ ಈ ತಿರ್ತಿದ ಸುರುಳಿಗೆ ಸ್ಟ್ರೈಟ್ ಆದ ಕೊಡು ಮಿತ್ತದ ಒಂದೆಲ್ಲ ಕರೆಕ್ಟ್ ಆದ ಸ್ಟ್ರೈಟ್ ಆದ ಕೊಡು ಒಂದು ಬರ್ತದೆ ನಮ್ಮನ ಮಲ್ಲರು ಓಕೆ ನೆಕ್ಸ್ಟ್ ಅಕ್ಷರ ಓಪಂಡ ಎ ನಮ್ಮ ಎ ಪಂಡ ನಮ್ಮ ಇತ್ತ ಆ ಬರೆಪತ್ತೆ ಸೇಮ್ ಅಂಚನೆ ಬರೆಯರೆ ಓಕೆ ಇತ್ತ ನಮ್ಮ ಆ ಎಂಚ ಬರೆ ಪಂಚನೆ ಬರೆಯರೆ ಮಾತ್ರ ಆಟ ನಮ್ಮ ಮೂಜಿದಲಕ್ಕೆ ಬರೆ ಪಂದು ಅರ್ಧ ಉಂಟ ನಾನು ಓಕೆ ಇದು ನಮ್ಮ ಎ ಓಕೆ ಇತ್ತೆ ಮಲ್ಲ ಎ ಎಂಚ ಬರೆ ಪುಂಪಂಡ ಇದು ಬರ್ತದೆ ಮಲ್ಲ ಎ ನೆಟ್ಟು ದಾದ ಪಂಡ ಈ ಗೆರೆ ತಿರ್ತದ ಗೆರೆ ಈ ಸುರುಳಿದ್ದು ಒಂಚೂರು ಎದುರು ಕೊಡು ಓಕೆ ಇದು ಬರ್ತದೆ ಮಲ್ಲ ಎ ಇತನಿಕಲು ಋ ಋ ಎ ಎಂಚ ಬರೆಪುಂಡು ಅಂತ ಕ್ಲಿಯರ್ ಒಂದು ಇತ್ತರಟ್ಟು ಹೊಸ ಅಕ್ಷರ ಎ ಓಕೆನಾ ಅದು ಸ್ವಲ್ಪ ಯೂಸ್ ಮಾಡ್ತಾರೆ ಪಂಡ ಅಪ್ಪೆ ಬೊಕ್ಕ ಪೆರ್ಮೆ ಅಂಚೆ ಯೂಸ್ ಮಾಡ್ಕೊ ಗೊತ್ತಾಂಡೆ ಇದು ನಮ್ಮೆಟ್ಟು ಇದು ಕನ್ನಡ ಬರ್ತಿಲ್ಲ ಹೆಮ್ಮೆ ಹೆಮ್ಮೆ ಪಂಡ ಐಕ್ ಮಾ ಕೊಟ್ಟು ಮಾತಾಡಿ ಎತ್ಕೊಂಡು ನಾನು ಪಂಡ ಹೆಮ್ಮೆಗೆ ಮಾತ ಮೇ ಬರೆದು ಮಾತಾಡಿ ಎತ್ಕೊಂಡು ನಾನು ಇದು ನಮ್ಮದಾದ ಪಂಡ ಪೆರ್ಮೆ ಎರ್ಮೆ ಅಪ್ಪೆ ಪ್ಯಾಪ ಯೂಸ್ ಮಾಡ್ಕೋದೆ ಐಕೊಂದು ಎ ಯೂಸ್ ಮಾಡ್ತಾರೆ ವೆಂಚ ಬರೆಪುಂಡು ಪಂಡ ಯಾನಿಕ ತುಷ್ಪವ್ಯ ವೆಂಚ ಬರೆಪುನೊಂದು ಇತ ನಿಕ್ಲೆಗೆ ಋ ಋ ಎ ಅರ್ಥ ಅನ್ನತೆ ಅವನ್ನ ನಿಕ್ಲು ಬರೆದು ಕಲ್ಪುಲೆ ಪಂಡ ಇತ್ತೆ ಋಟ್ ನಾಲ್ದಲಕ ಬರೆಂಡಾಂಡು ರಡ್ಡು ಸುರುಳಿ ಪಂಡ ಎಲ್ಲಿ ಋಟ್ ರಡ್ಡು ಸುರುಳಿ ಕೊಡ್ದು ನಮ್ಮ ಕನ್ನಡದ 4 ಲಕ ಬರೆಂಡಾಂಡು ಸೇಮ್ ಬೊಕ್ಕ ಇಲ್ಲಿ ನಮ್ಮನ ಮಲ್ಲರು ಎಂಚ ಬರೆಪುಂಡು ಪಂಡ ಸೇಮ್ ಎಲ್ಲಿಯರು ತಲಕನೆ ಬರೆದು ಒಂಜಿ ತಿರ್ತು ಲೈನ್ ಹೋಯ್ತು ನಾಡು ಏ ಎಂಚ ಬರೆಪುಂಡು ಪಂಡ ನಮ್ಮ ಆತ ಅರ್ಧ ಬರೆಂಡಾಂಡು ಆಟ ನಮ್ಮ ಇಂಚ ಮುಲ್ಪೊಂಜಿ ರಡ್ಡುದಲಕ ಪಾಡ್ದು ಇಂಚ ಅರ್ಧ ಕನಪ ಅಡ್ಡ ಇವು ಬರೆಪದೆ ಅಂಚ ಪಾಡಿನಾಡು ಮಲ್ಲ ಏಲ ಅಂಚನೆ ಬರೆದು ನಮ್ಮ ಫಸ್ಟ್ದ ಆಟ್ ತಿರ್ತೊಂಜಿ ಲೈನ್ ಒಯ್ಪ ಮೂಜಿ ಬರೆದ ಬೊಕ್ಕ ತಿರ್ತೊಂಜಿ ಲೈನ್ ಒಯ್ಪ ನೆಟ್ ಖಾಲಿ ಜಸ್ಟ್ ಇವು ಬರೆದು ತಿರ್ತು ಲೈನ್ ಒಯ್ಪೋಡು ಓಕೆ ನನ್ನ ನೆಕ್ಸ್ಟ್ ಅಕ್ಷರ ಬರ್ತದೆ ಎ ಐ ಓ ಔ ಅಂ ಅಹ ಬಲ ಒಂದು ತೂಕ ಓಕೆ ಇತ್ತೆ ನಮ್ಮ ಕಲ್ಪನ ಅಕ್ಷರ ಒಪ್ಪಂಡ ಅವೆಂಚ ಬರೆಪುಂಡು ಪಂಡ ಇಂದು ಬರ್ತದೆ ಓಕೆನಾ ಇಂದು ಬರ್ತದೆ ಎ ನಮ್ಮ ಇತ್ತೆ ಪೆರ್ಮೆ ಎ ಪನ್ಪತೆ ಅಂಚಂದು ಬರ್ತದೆ ಎ ಪಂಡ ಅಂದು ಓಕೆನೆ ಏಲಕನೆ ಬರೆಯಾರೆ ಬಟ್ ನಮ್ಮ ಉಚ್ಚಾರ ಮಲ್ಪನ ಒಂಚೂರು ಚೇಂಜ್ ಐಟ್ ಬುಕ್ಕ ಇತ್ತೆ ನಮ್ಮ ಆ ಎಂಚ ಬರೆಪುಂಡು ಪಂಡ ಸೇಮ್ ಮಲ್ಲ ಎ ಬರೆದು ಈ ಜೆ ನಮ್ಮ ಒಂದು ಉಲ್ಟ ಜೇತಲ್ಲ ಉಲ್ಟತ್ತು ಸತ್ತ ಜೇನೆ ಬರೆಪತ್ತೆ ಅಂಚನೆ ಲೆಕ್ಕ ಸುರುಳಿ ಕೊರ್ನಾಡು ಓಕೆನಾ ಇತ್ತೆ ನಮ್ಮ ದೀರ್ಘ ಇಂಚ ಇತ್ತೆ ನಮ್ಮ ದೀರ್ಘ ಇಂಚ ಕೊರ್ಪತ್ತೆ ಅವೇನೆ ನಮ್ಮ ಉಲ್ಟ ಇಂಚ ಬರೆನಾಡು
ಓಕೆನಾ. ಇತ್ತೆ ಒಂದು ಬರ್ತದೆ ಎ, ಒಂದು ಬರ್ತದೆ ಎ. ಓಕೆನಾ. ಐದು ಬೊಕ್ಕ ಒಂದು ಒಂಜಿ ನಿಮಿಷ. ಒಂದು ಬರ್ತದೆ ನಮ್ಮನ ಎ, ಒಂದು ಬರ್ತದೆ ಎ. ಓಕೆನಾ. ಇದು ಗೊತ್ತಾಳೆ ನಿಮ್ಮದ ಲೈನ್ ಈತದ್ದು ಬರ್ಸಿ ಈದಿತ್ತ ನಾನು ಈ ಲೈನ್ ಒಂದು ಒಂಚೂರು ಎದುರು ಇತ್ತು ನಾನು. ಓಕೆ. ನಾನು ನೆಕ್ಸ್ಟ್ ಅಕ್ಷರ ಬರ್ತದೆ ಐ ಇಂಚ ಬರೀಕೊಂಡು ಬಂಡ. ಇಂದು ಬರ್ತದೆ ಐ ಪಂಡ ಇನ್ನೊಂದು ದೀರ್ಘಲಕ್ಕ ಕೊಟ್ಟು ನಮ್ಮನ ಆ ಉಂಡತೆ ನಮ್ಮನ ಆ ಇಂಚ ಬರೀಕೊಂಡು ಬಂಡ ಇಂಚ ಬತ್ತ ಸುರುಳಿ ಕೊರ್ಪ. ಓಕೆನಾ. ನೆಟ್ ಐಟ್ ದಾದ ಚೇಂಜ್ ಪಂಡ ಸುರುಳಿಜ್ಜಿ ಈತೆ ಬರೆಯ. ಬಟ್ ಐ ಕೊಂಚ ಎಕ್ಸ್ಟ್ರಾ ದೀರ್ಘ ಉಂಡು. ಓಕೆನಾ. ಈ ಒಂಜಿ ದೀರ್ಘ ಒಂಜಿ ಎಕ್ಸ್ಟ್ರಾ ಉಂಡು. ಅವು ಬರ್ತದೆ ಐ. ಓಕೆನಾ. ಅಂದು ಬರ್ತದೆ ಐ. ನೆಕ್ಸ್ಟ್ ಬರ್ತದೆ ಓ ಅಕ್ಷರ ಇಂಚ ಬರೀಕೊಂಡು ಪಂಡ ನಮ್ಮನ ಮೂಜಿ ಬರೆಯಪ್ಪ ಅಂಚೆನೆ ಬಟ್ ಸುರುಳಿ ಉಂಡು ನೆಟ್. ಇಂದು ಬರ್ತದೆ ಓ. ಓಕೆನಾ. ನಮ್ಮನ ಎಲ್ಲಿಯ ಓ. ಸೊ ಇತ್ತೆ ಮಲ್ಲ ಓ ಇಂಚ ಬರೀಕೊಂಡು ಪಂಡ ಒಂದು ದೀರ್ಘದ ಲಕ್ಕ ಕೊಡ್ದು ಸೇಮ್ ನಮ್ಮನ ಎಲ್ಲಿಯ ಓ ಬರೆನ ಇಂಚ ಯಾರ ಬರಲಿ ಒಂದು ನಿಮಿಷ ಕೈ ಉಂಚು ಇಂಚ ಬರೆದು ಇಂಚ ನೆಟ್ಟದಾದ ಬಣ್ಣ ಈ ನಮ್ಮನ ಈ ಸುರುಳಿ ಸರ್ತಾಗ ಕೊಡು. ಓಕೆ. ಇಂದುಲಾತೆ. ಓಕೆನಾ. ಅವಳಾತೆ ಸರ್ತಾಗ ಕೊಡು. ಇಂದುದಾದ ಬಣ್ಣ ಇತ್ತೆ ನಮ್ಮನ ಎಲ್ಲೇ ಓ ಇಂಚ ಬರೆ ಪಂಚನ ಎಲ್ಲೇ ಓದ್ತಲ್ಲ ಬರೆಯಲ್ಲ ಬಟ್ ಒಂದೊಂಚಿ ಎಕ್ಸ್ಟ್ರಾ ಕೊಡು ಈ ನಮ್ಮನ ಸುರುಳಿ. ಓಕೆನಾ. ಇತ್ತೆ ಓ ಆಂಡ್ ನೆಕ್ಸ್ಟ್ ಅಕ್ಷರ ಬರ್ತದೆ ಅವು. ಓಕೆ. ಅವು ಇಂಚ ಬರೆಕೊಂಡು ಪಂಡ ಸೇಮ್ ನಮ್ಮನ ಓ ಬರೆದು ನಮ್ಮ ಮಲ್ಲ ಈ ಬರೆನ ಒಂಜಿ ಉಲ್ಟ ಏ ಕೊರೊಂದಿತ್ತ ಅಂಚನೆ ನೆಟ್ಲ ಉಲ್ಟ ಏ ಕೊರಂಡ ಆಂಡೆ ಇದು ಬರ್ತದೆ ಅವು. ಓಕೆನೆ. ಇತ್ತ ಲಾಸ್ಟ್ ಬರ್ತದೆ ಆಹಾ. ಅದು ಸುಲಭ. ನಮ್ಮನ ಆ ಬರೆದು 0. ಓಕೆನೆ. ಒಂದು ಬರ್ತದೆ ಸೇಮ್ ನಮ್ಮನ ಆ ಬರೆದು 0 ನಮ್ಮ ಕನ್ನಡ ಡೆಂಚ ಬರೆ ಪಂಚನೆ ಮತ್ತು ನಮ್ಮ ತುಳುಲಿಪಿದ ಆ ಬರೆದು 0. ಆಹಾ ಬರ್ತದೆ ಒಂದು ಬರ್ತದೆ ಆಹಾ ரெண்டு 0 ಎಲ್ಲಿಯ ಪಾಡು ನಾನು ಅಡೆಗೆ ಆಹಾ ಆಂಡು ಕಂಡ ಆಹಾ ಇದು ಕನ್ನಡದ ಆಹಾ. ಓಕೆ. ಓಕೆ. ನಮಗೆ ಒಬ್ಬರು ಅಕ್ಷರ ಕಲಿತ ಬಣ್ಣ ಓಕೆ. ಇದು ಗೊತ್ತಾಣದೆ ದಾಲ ಡೌಟ್ ಇತ್ತು ನಂಗೆ ಕಮೆಂಟ್ ಬಾಕ್ಸ್ ಬಂದು ಬಿಡ್ಲೆ ಯಾನಂತ ಬೇಕಾದ್ರೆ ಚಂದ ಮುದ್ದೆ. ಓಕೆ. ತುಯ್ಯಾರತ ಯಾನಿ ಪದ್ರಾಡ ಅಕ್ಷರ ಕಲ್ಪದ ಕೊರಿಯರ್ ಪದ್ರಾಡ ಅಕ್ಷರ ನಂಗೆ ನಿಕ್ಕಲು ರಡ್ಡಡ್ ಸಲ ಬರೆಯಲ್ಲ ರಡ್ಡಡ್ ಸಲ ಬರೆಯಲ್ಲ ರಡ್ಡು ಬರ್ಸಿ 4 ಸಲ ಬರೆಯಲ್ಲ ಅಪ್ಪ ನಿಕ್ಲೆ ನೆನಪು ಗುರಿ ಉಂಡು ಗೊತ್ತಾನೆ ನಿಟ್ಟು ನಮಗೆ ಕೊಂಜಿ ಕೆಲವು ಕಡೆ ಯೂಸ್ ಹಾಕೊಂಡು ಮಾತ್ರ ಮಲ್ಲರು ಕಮ್ಮಿ ಯೂಸ್ ಹಾಕುಜಿ ಕನ್ನಡ ಮೇ ಬಿ ದೆತ್ತು ದೇಯ್ದೆ ನಾನು ಗೊತ್ತು ಜಂಕ್ ಏನು ಆನಲ್ಲಿ ಒಂದು ಕಲ್ಪೈನ ಒಕ್ಕದಾದ ಪಂಡ ಎ ಅವೆಂಚ ಪಂಡ ಅವೇನಿಕ್ಲೆ ಪಂಡೆ ತೆಕ್ಕಡು ಅವೆ ನಮ್ಮ ಪೆರ್ಮೆ ಅಪ್ಪೆ ಅಲ್ಪ ಮಾತ ಒಂದು ಯೂಸ್ ಮಾಡ್ತಾರೆ. ಓಕೆನೆ. ಬೊಕ್ಕದಾದ ಪಂಡ ಐ ಓ ಔ ಅಂ ಆಹಾ. ಓಕೆ. ನಂಗೆ ಒಂಚೂರು ನೆಟ್ಟು
ಬರೆಯಾರ ಒಂಚೂರು ಬಂಗಾಡು ಪಂಡ ಒಟ್ರಾಸಿ ಬಣ್ಣ ಮಾರ್ಕರ್ ಬೋರ್ಡ್ ಜಾರೊಂದಿತ್ತಲ್ಲ ಓಕೆ ಆಮೇಲೆ ಅಡ್ಜಸ್ಟ್ ಮಾಡಿದ್ರೆ ಬೋರ್ಡ್ ಇತ್ತಂಡ ನಿಕ್ಲೆ ಗಿಫ್ಟ್ ಸೈಡ್ ಪಾಡ್ರೆ ಇದೆಲ್ಲ ಇಂಚೆ ಬರೆದಾಣ ನಿಕ್ಲೆ ಪಾಡ್ರೆ ಇಂಚ ಬರೆಕೊಂಡು ಬಂದು ಬೊಕ್ಕದಾದ ಪಂಡ ಮಾತಲ್ಲ ಅವನ್ನೆಟ್ಟು ಈ ಸುರುಳಿ ಉಪ್ಪುಂಡದೆ ಅವು ಏಪಗ್ಲ ಒಂಜೊಂದು ಸ್ಟ್ರೈಟ್ ಆದ ಉಪ್ಪಡು ಓಕೆ ಬೊಕ್ಕ ನಮ್ಮ ಇದೊಂದು ಅಕ್ಷರ ಬರೆನಾಗಲ್ಲ ಅದೇ ತಿನ್ಸಕೊಂಡು ಒಂದು ಅಕ್ಷರ ಇದೆ ಬರೆಪರು ಇದು ನಮ್ಮ ಇಂಗ್ಲೀಷ್ ಅಕ್ಷರ ಉಪ್ಪಡಂಜಿ ಒಂದು ಎಂ ಬರೆ ಅಂಡ ಇದು ನಮ್ಮ ಕಲ್ಪದ ಕೊಡ್ತೀನಿ ನಮಗೆ ಎಂಚ ಪಂಡ ಎಂ ಎಂಚ ಪಂಡ ಸ್ಟ್ರೈಟ್ ಅದು ಇಂಚ ಬರೆ ಉಪ್ಪುಂಡು ಬಟ್ ಇತ್ತದ ಎಂ ಎಂಚ ಅದನ್ನು ಪಂಡ ಫ್ಯಾಷನ್ ಇತ್ತು ಯಾವ ಅಂಚನೆ ಬರಪ್ಪ ಪಂಡ ಇಂಚ ಅವು ಅರ್ಥ ಇಜ್ಜಿ ಒಟ್ಟಾಸಲ್ಲಿ ಬರಪ್ಪಲ್ಲಮ್ಮ ನಿಕ್ಲೆ ಮಾತ್ರ ಉಲ್ಟ ತೋದು ನಾನು ಪನ್ನೊಂಜಿ ಎಕ್ಸಾಂಪಲ್ ಅದು ಪನ್ನ ಓಕೆ ಓಕೆ ಅದ ಪಂಡ ಓಕೆ ನಿಕ್ಲೆ ದಾದಾನೆಲ್ಲ ಡೌಟ್ ಇತ್ತನ ಒಂಚು ಪನ್ನೆ ಡೌಟ್ ಬರು ಪಂಡ್ರೆ ಒಂದು ಡೌಟ್ ಇತ್ತು ಒಂಚು ಪನ್ನೆ ಮುಖದಾದ ಪಂಡ ಅವೇ ಮೊರಲ್ಲೆ ಏರ್ಪುರ ಅಕ್ಷರ ಬರೀತಾರೆ ಅಂಚನೆ ಎಂದುಲೊಂಜಿ ನಿಕ್ಲೆ ಬರೆದು ಬಿಡ್ಲೆ ಏನಿಲ್ಲ ಬೊಕ್ಕ ನಿಕ್ಲೆಗ ಬರೆಯರ ಬಂಗ ಒರ ಸ್ಟಾರ್ಟಿಂಗ್ ಬಂಗ ಅವೆ ಎಂದು ಇಂಚಿನ ಇಂಚ ಪೂರ ಬರೆಯೋಡು ಬಟ್ ನಮಗೆ ಎಂಚ ಫೀಲ್ ತಿಕ್ಕೊಂಡು ಪಂಡ ಒಂದಿನ ಕ್ಲಾಸಲ್ಲಿ ಕುಲ್ದ ಅಂಚ ಫೀಲ್ ತಿಕ್ಕೊಂಡು ಪಂಡ ಈ ಶುರು ಮಾಡಿ ನಮ್ಮ ಸ್ಟಾರ್ಟಿಂಗ್ ಶುರು ಮಾಡಿ ಅಂಗನವಾಡಿ ಇಡಲ್ಲ ಬಟ್ ನಮ್ಮ ಕರೆಕ್ಟ್ ಅದು ಕಲ್ತೊಂಬೋದು ಪಂಡ ಒಂಜಿನೆದ್ದು ಕಲ್ತೊಂಬೋತೀನಿ ನಮ್ಮ ಅಂದದೆ ಬಟ್ ಅಂಗನವಾಡಿ ಎಲ್ಲಂಚಿ ನಮಗೆ ಪೋತೆ ಯಾನ ಪೋತೆ ಮತ್ತು ನಾನು ಅಕ್ಷರ ಕಲ್ತಿದ್ದೀನಿ ಕಮ್ಮಿ ಬೇತೆ ದಾದವನ್ ಪೇರು ವರ್ಷ ದಿನ ಬೇಲೆ ಮಂದಿ ನನಗೆ ಜಾಸ್ತಿ ಯಾನು ಎಂಕೆ ಅನ್ಪನು ಬಟ್ ನಾನು ಕಲ್ತಿದ್ದೀನಿ ಪಂಡ ಕರೆಕ್ಟ್ ಅದು ಒಂದಿನ ಹಿಡ್ದು ಕಲ್ತೊಂಬೈದೀನಿ ಅಂಚನೆ ನಿಕ್ಲೆಗ್ಲೈತದ ಒಂಚು ಬರೇನಾಗ ಓಕೆ ನಾನು ಅಂಗನವಾಡಿ ಆಯ್ತು ಒಂದಿನ ಕ್ಲಾಸ್ ಇಲ್ಲೇ ಬಂತು ಫೀಲ್ ಆವ್ಡು ಗೊತ್ತಾನೆ ಅಂಚ ಬರೆಯನ್ನು ಪೋಡು ಒಂದೊಂಜನೆ ಓದೊಂದು ತಾನೇ ಒಂದೊಂದು ದಿನತ್ತ 10-20 ನಿಮಿಷ ಆತೆ ಡಿ ಎರ್ನಾಡಿ ಒಂದು ಕ್ಲಾಸಿಗೆ ಬೊಕ್ಕದ ಇನಿಕ್ ಈ ಕ್ಲಾಸ್ ಪಂಡ ಈ ಸ್ವರ ಇತ್ತ ಬರ್ತದೆ ಈತ ಸ್ವರಾಕ್ಷರ ನನ್ನ ವ್ಯಂಜನಾಕ್ಷರ ಪುರ ಅವನೇನು ನೆಕ್ಸ್ಟ್ ಕ್ಲಾಸ್ ಕಲ್ಪವೆ ಓಕೆನಾ ನಿಕ್ಲೆ ಇಷ್ಟ ಅಲ್ಲ ಈ ವಿಡಿಯೋನ ಮಾತಾಡಲು ಶೇರ್ ಮಾಡ್ತದೆ ಬೊಕ್ಕದಾದ ಪಂಡ ಬರೆಯರೊಂಜಿ ಮದ ಕೊಡ್ತಿ ಇದು ಏತು ಜನ ಹಿಂಗೆ ಮೊರಂದ ಬರೀತಾರೆ ಇಜ್ಜ ನಿಂಗೆ ಗೊತ್ತಿಜ್ಜಿ ಬರೀತೀನಿ ಅಂಕಲು ಒಂದು ಕಮೆಂಟ್ ಬಾಕ್ಸ್ ಪನ್ನೆ ಬರೀತೆ ನಿಂಗೆ ಒಂದು ಕೈ ಇರ್ತಾರೆ ಯಾರು ಓಕೆನಾ ಅಂಚ ಓಕೆ ದಾದ ಪಂಡ ಈ ನಿಕ್ಲೆ ವಾಯ್ಸ್ ಕ್ಲಿಯರ್ ಉಂಡೆ ಹೆಂಗೆ ಗೊತ್ತಿದ್ದಿದೆ ಪಂಡ ಮುಲ್ಪ ಗಾಡಿದ ಸೌಂಡ್ ಪೂರ ಒಂಚೂರು ಜಾಸ್ತಿ ಇಪ್ಪು ನಾನಿತ್ತು ಆಫೀಸಿಗೆ ಬರ್ತದ್ದು ಪಿರೋ ವೀಡಿಯೋ ಮಲ್ಪೊಡು ನನಗೆ ಪೂರ ಡಿಸ್ಟರ್ಬೆನ್ಸ್ ಉಂಡು ಇಂಚಿ ಒಂಜಿ ಬಿಲ್ಡಿಂಗ್ದು ಪೂರ ಸೌಂಡ್ ಬರೋ ಒಂದು ಇಪ್ಪುಂಡು ಅಂಚಾದು ಪಂಡ ಗೊತ್ತಿಪ್ಪು ನಿಕ್ಲೆ ಬೆಂಗಳೂರದ ಟ್ರಾಫಿಕ್ ಪೂರ ಇಂಚಾದು ಆ ರೋಡ್ ಪೂರ ಆರ್ ನಿಂಗೆ ಪಿ ಜಿಗೆ ಉಂಡು ಯಾರು ಆನೆಲ್ಲ ಒಂಚೂರು ಅಡ್ಜಸ್ಟ್ ಮಲ್ಪಡೆ ವೀಡಿಯೋ ಇಲ್ಲ ಪೋಣ ಒಂಚೂರು ಕರೆಕ್ಟಾಗಿ ಮಲ್ಪಡೆ ಮಂಡ ಇಲ್ಲ ಹೋಗಿ ನಾನು ಕಮ್ಮಿ ಟೈಮ್ ಪೂರ ಪೋದು ಬರ್ಬಾರ್ದು ಆ ಟೈಮಲ್ಲಿ ವೀಡಿಯೋ ಮಲ್ಪನೆ ಇರ್ದು ಇತ್ತಿನಡೆ ಪೋದುವರೆಗೆ ಪುರ್ಸೋದಾಗ್ತದೆ ಗೊತ್ತಾಳೆ ಅದಕ್ಕೋಸ್ಕರ ಅಂದರೆ ಅಡ್ಜಸ್ಟ್ ಮಲ್ಪಡೆ ದಾದಾನೆಲ್ಲ ನಿಕ್ಲೆ ಸಜೆಸ್ಟ್ ಕೊಡ್ರೆ ಇರ್ತಾನೆ ಬಂಡ ಇಲ್ಲ ವೀಡಿಯೋ ಇಂಚೆತ್ತನ ಅಂಚೆತ್ತನ ಅವನು ಬಂದು ಬಿಡ್ಲಿಕ್ಕೆ ನೆಕ್ಸ್ಟ್ ವೀಡಿಯೋ ಇರ್ಬೇಕು ಅವನು ತಪ್ಪು ಮಲ್ಪುಜು ಗೊತ್ತಾಡೆ ಅದಕ್ಕೋಸ್ಕರ ಸೊ ನಿಮಗೆ ಈ ವಿಡಿಯೋ ಇಷ್ಟ ಆಗುತ್ತಿಲ್ಲ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಕಮೆಂಟ್ ಮಾಡ್ಕೊಳ್ಳಿ ಅಂಚನೆ ಸಬ್ಸ್ಕ್ರೈಬ್ ಒಂದು ಮಾಡ್ಕೊಳ್ಳಿ ಓಕೆನಾ ಬೊಕ್ಕ ಏನು ಮಾತು ಅಕ್ಷರ ಕಲಿತಾರೆ ನಂಗೆ ಕೊಂಚ ಕಮೆಂಟ್ ಮಾಡ್ಕೊಳ್ಳಿ ಬೊಕ್ಕ ಯಾನು ಈತು ಬಂಗ ಬರ್ತದೆ ನೀವು ವಿಡಿಯೋ ಮಾಡ್ತಿದ್ದಿಲ್ಲ ಸೊ ನಿಂಗೆ ಒಂಜಿ ಕಲ್ಪಲೆ ಕಲ್ತಿಂದ ನಮ್ಮ ತುಳುನಾಡು ಡಿತ್ತಿನೆಕ್ಕಲು ಒಂದು ಸಾರ್ಥಕ ಆಗ್ಬೋದು ಗೊತ್ತಾಡೆ ಪೂರ ವಿಷಯ ನಮ್ಮ ತುಳುನಾಡು ಪೂರ ಪಣದು ಗೊತ್ತಾಡೆ ಒಂಜಿ ಈ ಲಿಪಿ ಕಲ್ಪನೆ ಇಟ್ಲ ನಮ್ಮಕ್ಕಳು ಒಂಜಿ ಓಕೆ ತುಳುನಾಡು ಡಿತ್ತಿಂಗ್ಲ ತುಳು ಲಿಪಿ ಬರ್ಕೊಂಡು ಓಕೆ ಎಲ್ಲ ಪನೋಡು ಇಜ್ಜಿ ಗೊತ್ತಾಡೆ ನಿಗ ಭಾಷೆಗೆ ಲಿಪಿ ಇಜ್ಜಿ ಅಂಚೆ ಇಜ್ಜಿ ಅಂಚೆ ಪೂರ ಪನೋಡು ಇಜ್ಜಾಕದು ನಮ್ಮಕ್ಕಳು ಓಪನ್ ಅದು ಪನೋಡು ಏರ್ ಪನಿ ಲಿಪಿ ಇಜ್ಜಿ ಎಂಕ್ ಬರಾರ ಬರ್ಕೊಂಡು ಯಾರು ಅಂಚನೆ ಮಾಡ್ತಾರೆ ಯಾರನ್ನು ಚೊರೆ ಮಾಡ್ತಾರ ನಮ್ಮಲ್ಲ ಚೊರೆನೆ ಮಾಡ್ತೀವಿ ಅಂಚ ಓಕೆ ದಾದ ಪಂಡ ಓಕೆ ಎಂದಿನ ಪೂರ ಕಲ್ತದು ನಮ್ಮ ನೆಕ್ಸ್ಟ್ ಕ್ಲಾಸ್ ಇರ್ತಿತ್ತುಕ ಓಕೆ ನಾನೆಲ್ಲ ನಿಕ್ಲೆ ಒಂಜಿ ಕೆಲವು ಕಾಮಿಡಿ ವೀಡಿಯೋದೊಟ್ಟಿಗೆಲ್ಲ ಬರ್ಪೆ ಅಂಚನೆ ಈ ಕ್ಲಾಸ್ನ ಕಂಟಿನ್ಯೂ ಮಾಡ್ತಂದಿರ್ಪೆ ಅಂಚನೆ ನಿಕ್ಲ ಸಪೋರ್ಟ್ ಬೋರ್ಡ್ ನಿಕ್ಲ ಸಪೋರ್ಟ್ ಇತ್ತು ನನಗೆ ಓಲ್ ಹಾಕೊಂಡು ಗೊತ್ತಾಂಡೆ ಸೊ ಈ ಕ್ಲಾಸ್ ನಾನು ಮುಗಿತೆ ನಾನು ಜಾಸ್ತಿ ಪಾತಿರೋದಿತ್ತಂದ್ರೆ ಈ ಮಾರ್ಕರ್ದ ಕ್ಯಾಪ್ ಕಟ್ ಮಾಡ್ತಾರೆ ಇವಾಗ ಜಾಸ್ತಿ ಪಾತಿರ್ದು ಒಂದು ಎಕ್ಸಾಂಪಲ್ ಕೊರಡು ದಾದ ಪಂಡ ಈ ಲವರ್ ನಕ್ಕಲು ಪುಂಡಿ ಬೇಯ್ಪದು ಒಂಜಿ ಬೋಡಿನ ಕಂಡನೆ ಕ್ಲೀನ್ ಮಲ್ಪರು ಅಂಚ ಯಾಲನಿಗಳ ಪಾತ್ಯದ ಪೊಕ್ಕಡಿ ಮಾರ್ಕರನ್ನು ತುಂಡು ಮಲ್ಪೆ
ನನ್ನ ಆಫೀಸ್ದ ಮಾರ್ಕರ್ ಪದವಿ. ಓಕೆ, ಥ್ಯಾಂಕ್ ಯು ಮಾತೆರೆಗ್ಲ, ಥ್ಯಾಂಕ್ ಯು. ಹಂಚನೆ ಕೆಲತಂದು ಕೆಲಪ ಒಂದು ಖುಷಿ ಇಟ್ಟಿದ್ರೆ ಮಾತೆಲ್ಲ ಒಂದೊಂದು ಎನ್ನ ಈ ಇನ್ನಿತ ಕ್ಲಾಸನ್ನು ಎಂಡ್ ಮಾಡ್ತಾರೆ. ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ನಾನು ಪಡ್ತಾರೆ ಪ್ಲೀಸ್ ಶೇರ್ ಮಾಡ್ತಾರೆ, ಲೈಕ್ ಮಾಡ್ತಾರೆ, ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮಾತ್ರ ಪೊಚ್ಚಿ ಅಂಚನೆ ದಾರೆಲ್ಲ ರಾಂಗ್ ಇತ್ತಲ್ಲ ಕಮೆಂಟ್ ಇಡಿ ಟಕ್ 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 ಪಾಡು ಬಿಡ್ಲೆ.